ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡಿತ್. ಅಂಚನೆ ಯಾನು ಬೊಲ್ಪು ಲಕ್ಕದ ಚಾಪುರ ಪಾರದು ಬದ್ಯಾಡಿಕ ಏರಿಯಾಗ ಒಂಜಿ ಎಲ್ಲಿ ವರ್ಕ್ ಇತ್ತು. ಒಂಜಿ ಫ್ರೆಂಡ್ನ ಶಾರ್ಟ್ ಮೂವಿ ಒಂಜಿ ವರ್ಕ್ ಇತ್ತು, ಐಕ್ ಬಾರಿ ಇತ್ತಂಡು. ಯಾನು ಸೀದ ಬದ್ಯಾಡಿಕ ಪೋಯ. ಬದ್ಯಾಡಿಕ ಸೀದ ನರ್ತೋಂದು ಪೂರ ನೆನಪಂಡ ಎಡ್ಡೆ ರೀತಿ ಬೆಗರು ಅಂತ ನಮ್ಮ ಎಪ್ಪಲ ತಿನ್ಪುಣ ದುಂಬ ಅವು. ಸೀದ ಒಂಜಿ ಹೋಟೆಲ್ಗೆ, ಒಂಜಿ ಹೋಟೆಲ್ ಬೇಕರಿ ಉಂಡು, ಐಕ್ ಪೋದು ಒಂಜಿ ಪಪ್ಸುಲ ಒಂಜಿ ಸೋಡಾ ಸರ್ಬತ್ಲ ಪರ್ಯ. ಒಂತೆ ಬರುದು ಒಂಜಿ ಅರ್ಧ ಗಂಟೆ ನೌಲೇ ಕುಳ್ಳಿ. ಅಕ್ಲು ಬೇತ ಶೂಟಿಗೆ ಬೋದಿತ್ತಾರೆ. ಅಕ್ಲು ಒಂತೆ ಹೊರತು ಕರಿದಾನೆ, ಅಕ್ಲು ಬತ್ತೇರು. ಫ್ರೆಂಡ್ ನ ಮೂವಿದ ಬಗ್ಗೆ ಡಿಸ್ಕಸ್ ಊರ ಮಾಂತ್ 3 ಗಂಟೆನ ಫ್ರೆಂಡ್ ಬಂಡೆ ಉಂಡುದು ಬರ್ಕ ಬಂಡದು ಸೀದಾ ಹೋಟೆಲ್ಗೆ ಪೋದು. ನಾನು ಮೂಜಿ ಪತ್ತಲ ಅಕ್ಲು ಊರ ಪೊರೋಟ ಊರ ತಿಂದೇರು. ಅಂಚನೆ ಅಲ್ಪ ಉಂಡುದು ಪೂರ ಪಿದೈ ಬತ್ತದು. ಅಂಕ್ಲು ಪಿದೈ ತೋಂದಿತ್ತ. ಅಂಚನೆ ಯಾನ್ ಬದ್ಯಾಡ್ ಕಡ್ದು ಆಜ ಕಾಲದ ಬಸ್ಕು ಬರ್ತದೆ, ಸೀದ ಪೆರ್ಲ ಟೌನ್ ಬರ್ತದೆ. ಅಲ್ಲಿ ಒಂತೆ ಬರ್ತಕೊಳ್ಳೋ ಒಂದಿತ್ತು. ಆಜರತ ಬಸ್ ಹೋದಿತ್ತಂಡೆ. ಅಂಚನೆ ಏಳೆ ಕಾಲದ ಬಸ್ ಸೀದ ಬರ್ತದೆ ಅನ್ನೆ ಇಲ್ಲಡೆ ಬತ್ತೆ. ಅಂಚನೆ ಇಲ್ಲಡೆ ಎತ್ತನ ಗಂಟೆ ಎತ್ತು ಗಂಟೆ ನೋಡ, ಕರೆಕ್ಟ್ ಏಳರ ಎತ್ತಂಡ. ಐಡುದಕ್ಕ ಮೀದು ಒಣಸು ಮಂತದ ಕಜ್ಬು ಐತ ಬಂದ ಬೂತಾಯಿ ಸಾರು ಇತ್ತು. ಎಡ್ಡೆ ರೀತಿಯ ಮಿಕ್ಸ್ ಬಂದು ಉಂಡು. ಅಂಚನೆ ಬೊಳುಪಾಂಡು ಬೊಲ್ಪಾಂಡು ಕತ್ತಲಾಂಡು. ಅಂಚನೆ ಒಂಜಿ ಮಧ್ಯಾಹ್ನ 3 ಗಂಟೆದ ಬಸ್ಕು ಬರ್ದು ಸೀದ ಹೋಟೆಲ್ ದಡೆ ಪೋಯ. ಹೋಟೆಲ್ ಅಲ್ಪಡ್ದು ದೂರ ಪೋಯ ಬಂಡ ನಮ್ಮ ಬೀಜದ ಗುಡ್ಡದ ಬ್ಲೋಕು ಸೀದ ಪೋಯ. ಸುಮಾರು ಬೀಜ ಆತನಿತ್ತ, ಸಾಧಾರಣ ಎಡ್ಡೆ ರೀತಿ ಬೀಜ ಆತಂಡೆ. ಆ ಫ್ರೆಂಡ್ಸ್, ಈ ಪ್ಲೇಸ್ ಹೋಗಿ ಪಂಡದು ಪನ್ಪುಜಿ ಆಂಡೊಂದೊಂಜಿ ಬೀಜದ ಫ್ಲೋಟ್. 6 ತಿಂಗಳಿಗೆ ಬೀಜದ ಫ್ಲೋಟ್ ಅನ್ನೆದೆ ತೊನ್ನೆ. ಅಂದ್ರೆ ಅಲ್ಪಡ್ದು ಬಿದಾನ ಗಂಟೆ ಐದು ಗಂಟೆ ನೋಡ, ಕರೆಕ್ಟ್ ಒಂಜಿ 7 ಗಂಟೆ ಆಜೆ ಮುಕ್ಕಲನ ಬಿದಾಡಿ. ಅಲ್ಪಡ್ದು ಎಡ್ಡೆ ರೀತಿ ಕತ್ತಲೆ ಅಪ್ಪಣ ಬೇಕಾಗ್ತೈತೆ. ಅಲ್ಪಡ್ದು ಬಿದಾರ್ದು ಸೀದ ನಮ್ಮ ಹೋಟೆಲ್ ದಾಡೆ ಬತ್ತೆ ಅಲ್ಕುಳು ಒಂದಿತ್ತೆ. ಅಂಚನೆ ಇನಿ ಸಂಡೆ ಇತ್ತೆ ಗಂಟೆ ಹತ್ತು ಗಂಟೆ ನೋಡ, ಕರೆಕ್ಟ್ ಮೂಜೆ ಕಾಲ ಆಗ್ತದೆ. ಎಡ್ಡೆ ರೀತಿ ಗಾಳಿಲ, ಎಡ್ಡೆ ರೀತಿ ಮುಗಲ್ ಕ್ಲೈಮೇಟ್ ಉಂಟು ಭಯಂಕರ ಅದು. ಅಂಚನೆ ಇನಿ ಕೋಡೆ ಮುರಾಡಿ ಮತ್ತೆ ಮ್ಯಾಚ್ ಇತ್ತಂದು, ಬೆಡ್ ಲೈಟ್ ಮ್ಯಾಚ್ ಇತ್ತು ನಮ್ಮಳು ಕ್ರಿಕೆಟ್ ಮ್ಯಾಚ್ ಇತ್ತೆ. ಫೈನಲ್ ಆಯ್ನ ತೋಜೋಡು ಇತ್ತು, ಕರೆಕ್ಟ್ ಗೊತ್ತುಜಿ. ಆ ಮ್ಯಾಚಿಗೆ ಪೋತುಜಿ, ಬಟ್ ಬಣ್ಣ ತುಯ್ಯ. ಅಂಚನೆ ಓವರ್ ಮ್ಯಾಚ್ ಇತ್ತನೆ. ಅಂಚನೆ ಆ ಮ್ಯಾಚ್ ಪೂರ ಮುಗಿಂಡು. ಇತ್ತೆ ಪೂರ ಒಣಸು ಪೂರ ಉಂಡು. ಒಣಸುಗೆ ದಾಯ್ತಿತ್ತು ಪಂಡ ಒಣಸತ್ತಾಯಿನೆ ರಡ್ಡ್ ಪೊರೋಟಾಲ ಬೊಕ ಕೋರಿದ ಗಸಿ ಇತ್ತಿನ ಎಡ್ಡೆ ರೀತಿ ಮಿಕ್ಸ್ ಮಂತ್ ತಿಂದದು ಪೂರ ಆಂಡ್ ಗಮ್ಮತ್ತಡೆ. ಅಂಚನೆ ಎಡ್ಡೆ ರೀತಿ ಗಾಳಿಲ ಬರೋದುಂಡು. ಇನ್ನೊಂಜಿ 2 ದಿನತ 3 ದಿನತ ಸೇರ್ಪದು ಒಂಜಿ ಎಲ್ಲೆ ವಾಯ್ಸು ವಾರು ವೀಡಿಯೋ. ಇಷ್ಟನ ಲೈಕ್ ಮನ್ಪುಲೆ. ಅಡುಂಟ ಪೂರೆರ್ಗ್ಲಾ ಬಾಯ್ ಬಾಯ್.